ಕ್ರಿಕೆಟ್ ಉಂದೊಂಜಿ ಗೊಬ್ಬು ಮಾತ್ರ ಅತ್ತ್, ಏತೋ ಅಂಜೋಕ್ಲೆನ ಬೇನೆನ್ ಮಾಜವುನ ಮರ್ದ್ ಪಂದೆ ಪನೊಲಿ. ವಾ ದೊಂಬೆಪ್ಪಡ್, ವಾ ಗಾಳಿ ವರ್ಸನೆ ಬರಡ್, ಒಂಜಿ ಗಾಡಿಡ್ ನಾಲ್ ಜನ ಕುಲೊಂದು ಗ್ರೌಂಡ್ ಗ್ ಪೋಪುನ ಗರ್ದೆ ಬೇತೆ. ಐಟ್ ಕೆಲವು ಉಲ್ಲೆರ್ ಇಲ್ಲಲೆ ಕುಲೊಂದು ಓಲ್ಲ ಮಾರೆ, ಏತ್ ಕಾಪುನಿಯ ನಿಕ್ಲೆಗ್? ಯಾನ್ ಏಪೋ ಬತ್ತ್ ಗ್ರೌಂಡ್ ಕುಲ್ದೆ ಮೂಲು. ಈ ಡೈಲಾಗ್ ಪನ್ಪಿನಕುಲು. ಊರುಡ್ ದುಂಬು ಗ್ರೌಂಡ್ ಬತ್ತದ್ ಪುಂಡಿ ಬೈಪಾವನಕುಲು ಒಂಜಿ ಸೈಡ್ ಆಂಡ, ಇಲ್ಲಲ್ ನಾಲೈನ್ ಅಂಗಿ ಮಾತುದು ಅಮ್ಮನ ಬಾಯಿಡ್ ನಾಲೈನ್ ಅಂಗಿ ಮಾತ್ ಪಾಡು, ಯಾನುಲ್ಲೆ ತರ್ದ್ಯರೆ. ಈ ಡೈಲಾಗ್ ತಪ್ಪಂದೆ ಕೇನ್ವೆರ್. ಏತೋ ಜನ ಕ್ರಿಕೆಟ್ ಗೊಬ್ಬುನಕ್ಲೆಡ ಕೇನರ್, ಇದಾನೆ ಸಚಿನ, ಧೋನಿಯ, ಕೊಹ್ಲಿಯ ಬಂದ್. ಅಕಲ್ ಸಚಿನ್, ಧೋನಿ, ಕೊಹ್ಲಿ ಆದುಪ್ಪಯರ್, ಬಟ್ ಅಕಲ್ನ ಕಾಪುನ ಕೆಪಾಸಿಟಿ ಮೊಕ್ಲೆಡುಂಡು. ಅಕಲ್ ಅಲ್ಪ ಸ್ಟೇಡಿಯಂ ಗೊಬ್ಬೊಂದುಪ್ಪೆರ್, ಮೊಕುಲು ಮುಲ್ಪ ಏತೋ ಕಂಡನೆ ಸ್ಟೇಡಿಯಂ ಮಲ್ತದ ಗೊಬ್ಬುವೆರ್. ಪ್ರತಿ ಒಂಜಿ ಕ್ರಿಕೆಟ್ ಗೊಬ್ಬುನ ಜವನೆರ್ನ